Scotch and soda ke first time came me alla ನಮ್ಮ ಸಿಟಿ ಸೆಂಟರ್ದು ಒಂದು ಶಾಪ್ ಇಡಲ್ಲ ನಮ್ಮ ದಿಯಾ ಮೇಡಮ್ಗೆ ಡ್ರೆಸ್ಗೆ ತೊಂಡ್ರೆ ದಿಯಾನ ಬರ್ಡೇ ನನ್ನ ನೆಕ್ಸ್ಟ್ ವೀಕ್ ಅಂಚ ಮುಲ್ಪ ಮಾತ್ರ ಮಸ್ತ್ ಕ್ಯೂಟ್ ಕ್ಯೂಟ್ ಫ್ರಾಕ್ಸ್ ಉಂಡು ಹಾಡಾಗಿ ತೊಂಡರ ಎಂಕಲ್ನ ಶಾಪಿಂಗ್ ಆಂಡ್ bin sayıra Hai balla engal shopping bayda balla dura baydini shopping ere shopping sayna birthday balla say birthday on aeroplane ನಮಸ್ಕಾರ ಮಾತೆರೆಗ್ಲ ನಮ್ಮ ಇತ್ತ ಸಿಟಿ ಸೆಂಟರ್ ಉಲ್ಲ ಸಾಯಿನ ಬರ್ಡೇ ಶಾಪಿಂಗ್ ಅವನುಂಡು ನಮ್ಮ ಸಾಯಿನ ಬರ್ಡೇ ಶಾಪಿಂಗ್ ಅವನುಂಡು ಅಂಚ ನಾನು 1 ವೀಕ್ ಉಪ್ಪುನು ದಾಲಾತು ಅಂಚ ಇನಿ ಸಂಡೇ ವೀಕ್ ದ ನಡುಟ್ ಬೈದ ವೀಕ್ ಸ್ಟಾರ್ಟ್ ಆಫ್ ದ ವೀಕ್ ಬೈದೆ ನಡುಟ್ಲತ್ತು ಉಂಡು ಬಾಬು Christmas tree to the full excitement. ಏನು ಸಾ ಏನು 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 ಸಾಯಿ ಮುಲ್ಪ ಏನ ಹೋಮ್ ಬಾಕ್ಸ ಸಾಯಿ ಹೋಮ್ ಬಾಕ್ಸ್ ಏನ ಕ್ರಿಸ್ಮಸ್ ಟ್ರೀ ತುದು ಬಲ್ತೊಂಬೈದೀನಿ ಉಲ್ಲಾಯ್ ಯಾವ ಪೋಯ್ ಬಿದಾಯ್ ಪೋಯ್ ಬೇತೆ ಶಾಪಿಂಗ್ ಪೋರಂಡ್ ಬೊಕ್ಕ ಬರ್ಕ ಬಲ್ಲೆ ಪೋಯ್ ಓಕೆ ಸಾಯಿ ಪೊಕ್ಕಡೆ ಎಕ್ಸೈಟ್ಮೆಂಟ್ ಪೂರ ಕೊಡಿಟ್ಲ ಕ್ರಿಸ್ಮಸ್ ಲೈಟಿಂಗ್ ತೋಜ ಶೋಕ್ ತೋಜುನ್ ಮಾತ್ರ ಮೂಲಿ ಸೈಬಲ್ ಕಿಡ್ಸ್ ಉಂಡಾ ಹಾಯ್ ಅವಿರಕ್ಕೆ ಬೋಡೆ ಸಾಯಿ ಏನೋ ತಿನ್ನೋದಿಲ್ಲ ಮಮ್ಮನ ಬಿಡ್ದು ಏನಾನ ತಿನ್ನೊಂದಿಲ್ಲ ಗೆತ್ತೊಂದು ಏನಾಗೈತೊನ್ನೆ ಹೋಂಡೆಂಕ
कभी नहीं है, कभी नहीं है। Girls and boys, Bahrain make some noise. ಸಾಯಿನ ಫಸ್ಟ್ ಹೇರ್ ಕಟ್ ಅವನುಂಡು ಕೆಲವು ನಾಟಕ ಪುರ ಆದಿತ್ತೆ ಕುಲ್ದೆ ಮನಿ ಪಂದೆ ಬರ್ಕೊಂಡು ಹೇರ್ ಕಟ್ಟದ ಪುದರ್ ಸಾಯಿ ಏನ ಕೈಟೀರ್ನ ತುಪ್ಪ ಏನ ಓ ಹೇರ್ ಕಟ್ ಮಂದಿನಾಗ ಡೊನೇಟ್ ಕೊರಿಯರಿಯ ಪಪ್ಪ ಏನಮ್ಮಂತ ಬರ್ತಾರ ಹಾಂ ಓಲ್ ತೂದ್ ಬರ್ತೀನಿ ಏನು ಅವು ಉಂಡು ಇಲ್ಲ ಸಾಯಿ